ಸರ್ ಸೂಪರ್ ಫಿಲ್ಮ್ ಇಂಚಿನ ತುಳು ಪಿಕ್ಚರ್ ಬೈಜಿ ಟಿಕೆಟ್ ಕೊರ್ನೆ ಫುಲ್ ಸಾರ್ಥಕ ಅಂಡು 3 ಗಂಟೆ ಪಾಸ್ ಆಯನೇನೋ ಗೊತ್ತೇಜಿ ಕಾಮಿಡಿ ಪಂಡ 100% ಕಾಮಿಡಿ 200 ಇಸ್ ಗ್ಯಾರಂಟಿ ಉಂಟು ತುಳು ಪಿಕ್ಚರ್ನು ಫಸ್ಟ್ ಟೈಮ್ ಬೈತೀನಿ ಇಷ್ಟು ಅವೇ ಸೂಪರ್ ಫಿಲ್ಮ್ ಸೂಪರ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಶೋಕ ಕಾಮಿಡಿ ಇಷ್ಟ ಪ್ರತಿಯೊಂದು ಬಾಕಿದ ಪಿಕ್ಚರ್ ತುನಾಗ ಪಂಡ ಕಾಮಿಡಿಗೆ ಮೇನ್ ಇಂಪಾರ್ಟೆಂಟ್ ಕೊಡ್ತಾರೆ ನೆಟ್ ಸ್ಟೋರಿ ಉಂಡು ಸೆಂಟಿಮೆಂಟ್ ಉಂಡು ಕಾಮಿಡಿ ಉಂಡು ಮೇನ್ಲಿ BGM ನಾಟಕ ಕಾತಿಜಿ ಭಾರಿ ಶೋಕ ಆತನು ಮಸ್ತ್ ಇಷ್ಟ ಭಾರಿ ಶೋಕದ ಮೂವಿ ಇಂಕ್ ಕಾಮಿಡಿ ಸ್ಟಾರ್ಟ್ ಫಸ್ಟ್ ಎಂಡ್ ಮುಟ್ಟ ಕಾಮಿಡಿ ಫುಲ್ ಮೈಟ್ ಪಂಡ ನಮ್ಮ ತುಳು ಟವೇ ಬೋಡಾಯಿ ಜನಕ್ಕೂ ಬರ್ಪಿನೇ ಕಾಮಿಡಿ ವಸ್ತಾರೆ ಫುಲ್ ಕಾಮಿಡಿ ಎಂಟರ್ಟೈನ್ಮೆಂಟ್ ಮಸ್ತ್ ಲೈಕ್ ಇತ್ತು ಕಾಮಿಡಿ ಇತ್ತು ನನ್ನ ಶೋಕ ಮಸ್ತ್ ಲೈಕ್ ಆಯ್ತು ಮಸ್ತ್ ಲೈಕ್ ಇತ್ತು ಮಸ್ತ್ ಎಂಟು ಕಾಮಿಡಿ ಆ್ಯಕ್ಟಿಂಗ್ ಫುಲ್ ಸಖತ್ತಿತ್ತು ಭಾರಿ ಶೋಕ ಪೂರ ಫುಲ್ ಶೋಕಾತ್ ಶೋಕಾತಂಡು ಮಾತ ಫ್ಯಾಮಿಲಿ ಸಮೇತ ಬತ್ತ ತೂಪಿನಂಚಿನ ಮೂವಿ ನಮ್ಮ ರೂಪೇಶ್ ಶೆಟ್ಟಿ ಬಾರಿ ಲಾಯ್ಕಡ್ ಮಲ್ದೇರು ಗಿರ್ಗಿಟ್ ಹಿಡಿದು ಬೊಕ್ಕ ಪನ್ಪುಜಿ ನಿಖಲ್ ಮಾತಾಡಲ್ಲ ಬತ್ತ ತೂಲೆ ಆತಗೆ ಥ್ಯಾಂಕ್ ಯು ಸೂಪರ್ ಆತು ಸರ್ ಕತೆ ಕಾಮಿಡಿ ಪೂರ ಪರ್ಫೆಕ್ಟ್ ಆದ ಕ್ಲೈಮ್ಯಾಕ್ಸ್ ಸೂಪರ್ ಆತ ಒಳ್ಳೆ ಬೋರಿಂಗ್ ಬಂದಿಜ್ಜಿ ಫ್ಯಾಮಿಲಿ ಕೊಲ್ಲೆ ತುಯ್ಯಾರ ಸೂಪರ್ ಆತ ಸೂಪರ್ ಸೂಪರ್ ಆತು ಎಡ್ಡೆ ಆತು ಸೂಪರ್ ಮೂವಿ ಹೊಸ ಇಡ್ತೀನಿ ಸರ್ಕಸ್ ಐಡ್ಲೈಟ್ ಉಂಟು ಶೋಕದ ಫಿಲ್ಮ್ ಎಸ್ಸಾತು ನಳೆ ಯಾವಚ್ ನನ್ನರ ಬರ್ರಿ ಉಂಟು ನನ್ನರ ತೂಡು ಸೂಪರ್ ಮೂವಿ ತುಳು ಮೂವಿ ಬೆಸ್ಟ್ ಮಾತೆ ರೂಪೇಶ್ ಶೆಟ್ಟಿನ ಆ್ಯಕ್ಟಿಂಗ್ ಸೂಪರ್ ಬೊಕ್ಕ ಕಾಮಿಡಿ ಅಂತ ಸೂಪರ್ ಅವು ಕೇನೋಡು ಒಂದಿಜಿ ತುಳುದಾಗ್ಲೆ ಕಾಮಿಡಿ ಬಂಡ ಲೈಕ್ ಆಪ್ ಗಿರ್ಗಿಟ್ ಲೆಡ್ಡ ಮೂವಿ ಆಂಡ ಗಿರ್ಗಿಟ್ ಹಿಡ್ದು ಟಾಪ್ ಒಂಜಿ ರಡ್ ಒಂಜಿ 10 ನೂದು ನೆಕ್ಸ್ಟ್ ಲೆವೆಲ್ ಉಂಡು ಮಸ್ತ್ ಸೂಪರ್ ಉಂಡು ಮೂವಿ ಶೋಕ ಅದನ್ನು ಎಡ್ಡ ಮೂವಿ ನನ್ನಲ್ಲ ಬರ್ತದೆ ತುಳು ತಕ್ಕಳು ಏರ್ಪುರಲ್ಲಿ ನಮ್ಮ ಮೂರು ತಕ್ಕಳು ಪೂರ ಬತ್ತು ತೋಡಿ ಮೂವಿ ಭಾಳ ಶೋಕ್ ಉಂಟು ಓಕೆ ಶೋಕತ್ತನು ಕಾಮಿಡಿ ಉಂಡು ಸ್ಟೋರಿ ಉಂಡು ನಮ್ಮ ತುಳು ಜನಗಳು ನನ್ನ ಬತ್ತ ಪ್ರೋತ್ಸಾಹ ಮಾಡ್ಬಿಡು ತುಳು ಪಿಕ್ಚರ್ ಮಾತೆಲ್ಲ ಬತ್ತ ತೂಡು ಪಿಕ್ಚರ್ ಸೂಪರ್ ಇತ್ತು ಹಿಂಗೆ ಕಾಮಿಡಿ ಮತ್ತು ಇಷ್ಟ ನಮ್ಮ ಪಿದೆ ಹಿಡಿದು ಮಸ್ತ್ ರಿವ್ಯೂ ಕೇಂದ ಪಿಕ್ಚರ್ ಅಂಚೋಂಡು ಅಲ್ಟಿಮೇಟ್ ಉಂಡು ಅಂದೇ ನಾನು ಇನ್ನು ಕೊಲ್ಲುದು ತೂಯೆ ದಾದ ಬನ್ನಾಗ ಕಾಸು ಕೊರ್ಪುನೇ ಕತ್ತು ಕಾಸು ಜಾಸ್ತಿ ಕೊರೋಲಿ ಏನು ತೂದು ದಾದ ಬನ್ನಾಗ 10 ಬಂಜಾರ ತೆಲಿಪಾದಿರು ಬೊಕ್ಕ ಖಾಲಿ ರೂಪೇಶ್ ಶೆಟ್ರು ಅಂದೇನು ಕತೆ ಬರೆಯೋದು ನೆಟ್ ಆ್ಯಕ್ಟ್ ಮಾಡ್ತದ್ದು ನಿನ್ನ ನಿರ್ದೇಶನ ಮನ್ಪುನಿಟ್ಟು ಮಾತ್ರ ಸಕ್ಸಸ್ ಆತೀನಿ ಇಂದೇನು ಪ್ರತಿ ಒಂದು ವಿಶ್ವದಾದ್ಯಂತ ಓಲ್ ಪೂರ ತುಳುವೆರು ಉಳ್ಳೇರ ಅಲ್ಪ ಪೂರ ಕೊನೋದು ಮುಟ್ಟವನ ಆ ಒಂದು ಕೆಲಸ ಆರು ಸಕ್ಸಸ್ ಆತಿರಂದು ಅನ್ಪನ್ಪೆ ದಾದ ಬನ್ನಾಗ ಆ ಒಂದು ಕೆಲಸ ಅವರ ಖಾಲಿ ಸರ್ಕಸ್ ಪಿಕ್ಚರ್ಗೆ ಮಾತ್ರ ಡೆತ್ ಇಡೀ ತುಳು ಚಿತ್ರರಂಗಗೆ ಹೆಲ್ಪ್ ಆಗೋದುಂಡು ಸೊ ಒಂದು ಕಂಪ್ಲೀಟ್ಲಿ ಒಂದು ಸಕ್ಸಸ್ ಮೂವಿ ಇಂದ ಅನ್ಪನ್ಪೆ ಬಡ್ಡಿದ ಏನೋ ಒಂಜಿ ರೋಲ್ ಮಂತದಾರು ನಿಖಲ್ ಒಂಜಿ ರೂಲ್ಸ್ ಭಯಂಕರ ಇತ್ತನು ಮಾರೆ ಕೇನ್ನಾಗನೇ ಸಾಲಕ್ಕೆ ಬೈದಿನೇ ಹೊರಕ್ಕೆ ಬಲಿಪೋಡು ಅವು ಎಂಚ ಇತ್ತನ ಇದು ಪ್ರಿಪರೇಷನ್ ಅವು ಆ್ಯಕ್ಚುಲಿ ಎಂಕ ಡಬ್ಬಿಂಗ್ ಏನು ಕೊರೋನಾಗ ಆ್ಯಕ್ಚುಲಿ ಶೂಟಿಂಗ್ ಆನಾಗ ಬಿಡ್ಲಿ ಅವು ನಮ್ಮ ಇಂಚಿನ ಪಾತಿರ್ದವು ಪೂರ ಮ್ಯೂಟ್ ಆತನೆ ಅಯ್ಯೋ ಡಬ್ಬಿಂಗ್ ಮನ್ಪನಾಗಲ್ಲ ಆತೇ ಎಂಜಾಯ್ ಮಾಡ್ತಿದ್ದೀರಿ ಆ್ಯಂಡ್ ಅವು ನಿತ್ಯ ಪೂರ ದಿಯರ ಬನ್ನಾಗ ಸೆನ್ಸರ್ ಪೂರ ಕಟ್ ಹಾಕೊಂಡು ಮ್ಯೂಟ್ ಮಾಡ್ಬೇಕು ಸೊ ಒಂಜಿ ಬಡ್ಡಿದ ಏನೋ ರೋಲ್ ಎನ್ನ ಕಾಸಿನೆಲ್ಲ ಬೈಜಿ 1 ಲಕ್ಷ ಕೊಡ್ತಿನ ಬೈಜಿ ಅವು ಮೂವಿ ತೂಂಡ ಖಂಡಿತ ಗೊತ್ತಾಪನು ಎಡ್ಡೆತ್ತನು ತೂಪಿನ ಪಿಕ್ಚರ್ ಕೂಡ ತೋಡೊಂದು ಕಾಮಿಡಿ ಸೂಪರ್ ಸೂಪರ್ ಇತ್ತನು ಫಿಲ್ಮ್ ಸೂಪರ್ ಆತುಂಡು ಸಕ್ಕತ್ ಕಾಮಿಡಿ ಉಂಡು ಮಾತ್ರ ತೆಲ್ದು ಬಂಜ್ಮೇನ ಸೂಪರ್ ಸರ್ ಕುಟುಂಬ ಸಮೇತ ಮಾತೆಲ್ಲ ತೂಪು ನಂಚಿನ ಫಿಲ್ಮ್ ಎಡ್ಡೆ ಐತಂಡು ಕಾಮಿಡಿ ಸೂಪರ್ ಬಾರಿ ವಿಲನ್ ಬಾರಿ ಬಂದೆ ಪೂರ ಎಡ್ಡೆ ಬಂದೆ ಭಾರಿ ಶೋಕ ಆತನು ಫಿಲ್ಮ್ ಸೂಪರ್ ಇಷ್ಟ ಕಾಮಿಡಿ ಒಂದು ಎಡ್ಡೆ ಇತ್ತು ಅದು ಸೆಟ್ ಪಣ ಸ್ಟೋರಿಲ ಹೀರೋನ ಆ್ಯಕ್ಟಿಂಗ್ ಕಾಮಿಡಿಲ ಉಂಡು ಫೀಲಿಂಗ್ಸ್ಲ ಉಂಡು ಸೂಪರ್ ಇತ್ತು ಭಾರಿ ಸೂಪರ್ ಇತ್ತು ಕಾಮಿಡಿ ಸೂಪರ್ ಫಸ್ಟ್ ಕ್ಲಾಸ್ ಇತ್ತು ತೆಲ್ತದ್ದು ಬಂಜ್ಮೇನೆ ಸೂಪರ್ ನನಾರ ತೋಡು ಹೆಂಗೆ ದುಃಖ ಆಗ್ತದೆ ಅವು ಕಷ್ಟ ಕೊರಿಯರು ಅವು ಬೇಜಾರ ಅಂತ ಎಡ್ಡೆತ್ತು ಮೂವಿ ಎಡ್ಡೆ ಇತ್ತಂಡು ಕಾಮಿಡಿ ಮಸ್ತ್ ಸೂಪರ್ ಇತ್ತು ಫ್ರೆಂಡ್ಸ್ ಒಳ್ಳೆ ಎಡ್ಡೆ ಇತ್ತು ಎಡ್ಡೆ ಇತ್ತು ಬಾಕ ನಮ್ಮನ ತುಳು ಫಿಲ್ಮ್ದ ಕಾಮಿಡಿ ಆ್ಯಕ್ಟರ್ನ ಆ್ಯಕ್ಟಿಂಗ್ ಸೂಪರ್ ಆದಿತ್ತು ನೈಸ್ ಕಾಮಿಡಿ ಒಳ್ಳೆದಿತ್ತು ಅಡಿತ್ತು ಸರ್ ಸೂಪರ್ ಮಸ್ತ್ ಶೋಕ್ ಆಯ್ತು ಕಾಮಿಡಿ ಶೋಕ್ ಇತ್ತು ಕಾಸ್ಟ್ಯೂಮ್ಸ್ ಪೂರ ಶೋಕ್ ಎಗ್ಲಿಗೆ ಕಾಮಿಡಿ ಸೂಪರ್ ಅನ್ ಮಾತ್ರ ಯಾರನ್ನ ಆ್ಯಕ್ಟಿಂಗ್ ಲೇಟ್ ಆಯ್ತಲ್ಲ ಯಾರನ್ನ ಹೀರೋನ ಸೂಪರ್ ಆಯ್ತು ರೂಪೇಶ್ನ ಆಯ್ತು ಒಂದು ಯಾರು ಮಿತ್ರದಿತ್ತು ಮೀಪಿನ ಬಂಡ್ಯಾರ ತೆಂಗಳೆ ಅವ್ನು ತೆಲ್ಕೆ ಆಯ್ತು ಮಾತ್ರ ಓಕೆ ಸೂಪರ್ ಟಾಪ್ ಸೂಪರ್ ಭಾರಿ ಶೋಕ ಆತನು 100 ಡೇಸ್ ಸೂಪರ್ 100 ಡೇಸ್ ಸೂಪರ್